ಸಂಡೆ ಬೈದಿಲ್ಲ ಸಾಧಾರಣ ಒಂಜಿ ಗಮ್ಮತ್ ಅವಡು ಕುಟ್ಲದ ಜನಕ್ಕಳು ಸಂಡೆ ಪಂಡ ಒಂಜಿ ಗಮ್ಮತ್ ಪಂಡ ಒಂಜಿ ಎನ್ನುವೆ ಕೋರಿದ ಕಜಿಪು ಅದು ಸೊ ಕೋರಿದ ಕಜಿಪು ರೆಡಿ ಯಾವುದೊಂದು ಇತ್ತೆ ಊರದ ಕೋರಿ ಎಂದು ಇನ್ನು ನೀನು ಯಾನು ಭೋಜನಕ್ಕುವೆ ಅವಾ ಫ್ರೆಂಡ್ಸ್ ಯಾನು ಕೋರಿನ ಪೊಜಂಗದಾಂಡು ಅಂಡ ಎಂಕ್ ಕೋರಿದೊಟ್ಟಿಗೆ ಒಂಜಿ ರೊಟ್ಟಿ ಬೋಡೆ ಸೊ ಎಂಕ್ ರೊಟ್ಟಿ ಅಂಗಡಿ ತಿಕ್ಕುನ ರೊಟ್ಟಿ ಬೋಡ್ಚಿ ಎಂಕ್ ಕ್ರಿಪ್ಸಿ ಆದ್ ಫ್ರೆಶ್ ಆದ್ ರೊಟ್ಟಿ ಬೋಡು ಸೊ ಯಾನು ಒಂಜಿ ಪ್ಲಾನ್ ಮಲ್ತದೆ ರೊಟ್ಟಿ ಓಲು ಮಲ್ಪೇರು ಅಡೆಗೆ ಪೋದು ಪತೊಂದು ಬರ್ಪಾಯಿ ಅಂದ್ ಸೊ ಅಡೆಗೆ ಪೋಯತೆ ರೊಟ್ಟಿಗೆ ಬಂದ ಉಂಡದೆ ಅವು ಇರು ದುಮ್ಮುನನಿ ಮಲ್ದ ದೀಪುನ ಅತ ಆನಿ ಆನಿ ಇಜ್ಜಿ ಜವಾನಿ ಗಾನಿ ಪಾಡ್ನೆ ಒಂಜಿ 5 ನಿಮಿಷಕ್ಕೆ ದುಂಬು ತೆಕ್ಕದಿದ್ದು ಅಪ್ಪ ಗಡಿ ಕಡೆದು ನೈಸ್ ಒನ್ ತೋಡ್ಪನೆ ಅಂಚ ಈಚೆ ಇಡ್ಲಿ ಗಂಡ ದುಮ್ಮುನನಿ ಅಂದ ಅವು ಕಂಚ ಇಜ್ಜಿ ಇಜ್ಜಿ ಅಂಚೆಜ್ಜಿ ನೈನ ಟೇಸ್ಟ್ ಮತ್ತೆ ಪೋಪುನತೆ ಯಾಕ ಅಪ್ಪ ಅಪ್ಪ ಗನಿ ಟೇಸ್ಟ್ ಅಪ್ಪ ಐದು ಜೀರಿಗೆ ಮಾಡ್ರೆ ಜೀರಿಗೆ ಅದೇ ಬೇತೀನಿ ಈ ಬಿರಿಯಾನಿ ರೈಸ್ ಬರ್ಬೋದು ಒಂದು ಇಮಿಡಿಯೇಟ್ ಪ್ಯಾಕ್ ಮಲ್ತಿಜಂಡ ದಾದಾಪುಂಡು ಅವು ಪಂಡ ತನಿಪುಂಡು ಎಂಕ್ಲು ರೊಟ್ಟಿ ಮಂತಿಟ್ಟಿಗೆ ಇಂದು ಪಟ ಪಟ ಪ್ಯಾಕಿಂಗ್ ಆವಡು ಪಟ ಪಟ ಪ್ಯಾಕಿಂಗ್ ಆವಡು ಅಪಗನೆ ಆವಡು ಈ ರೀತಿ ಬಂತು ಆಟೆ ದೀನಗ ಅಪಗನೆ ಪ್ಯಾಕ್ ಆವಡು ಅಲ್ಪ ಪ್ಯಾಕಿಂಗ್ ಮಲ್ಪೇರು ಬೆಚ್ಚ ಬೆಚ್ಚಡಿ ಅವು ಅಪ್ಪ ಅಪ್ಪ ಪ್ಯಾಕಿಂಗ್ ಆದ ಬಾಕ್ಸ್ ಮಂತ್ ರೆಡಿ ಮಂತ್ ಈ ಫೈನ್ ಓಕೆ ಐಕು ಬೋಡದು ಫ್ರೆಂಡ್ಸ್ ಎಂಕ್ ಮುಲ್ತ ಮಸ್ತ್ ಲೈಕ್ ಆಯ್ನ ಪಂಡ ದಾದ ಪಂಡ ಆರು ಕೋರಿ ರೊಟ್ಟಿ ಮಲ್ಪೇರು ಐತ ಒಟ್ಟಿಗೆ ಆ ಕೋರಿ ರೊಟ್ಟಿನ ಕೊಂತದಾರ ಅಲ್ಪ ಇಂಚಿ ದೀನಾಗ ಇಂಬೇರು ಕೊಂಜ ಮಸ್ತ್ ಕರೆಕ್ಟ್ ಆದ್ ಪರ್ಫೆಕ್ಟ್ ಆದ್ 200 ಗ್ರಾಮ್ ಒಂಜಿ ಪ್ಯಾಕೆಟ್ 200 ಗ್ರಾಮ್ ಉಪ್ಪು ಲಕ್ಕನೆ ಪ್ಯಾಕ್ ಮಲ್ತದ್ ರೆಡಿ ಮಲ್ತದ್ ದೀಪೇರು ಮೂಲು పన్నీర్ అది ఉంది అయితే కట్ రైస్ అన్న అది నాకు దగ్గర ఒక డైరెక్ట్ ఉంది
ಉಪ್ಪು ರುಚಿಗೆ ತಕ್ಕ ಕೋರಿ ರೊಟ್ಟಿ ಮಲ್ಪರೆ ದಿಕ್ಕೆಲಿಗೆ ದಾದ ಪಾಡುವರು ನಿಕ್ಕು ಬೀಜ ಸುನೆ ಪಾಡ್ನೆ ಬೀಜ ಸುನೆ ಹೌದು ಬೀಜ ಸುನೆ ಈತ ಕಟ್ಟಿಗೆ ಪೂರ ಅವು ಆಪುಜಿ ಅವು ಪಂಡ ನಿಕ್ಕು ಸರಿಯಾದ ಒಂಜೇ ಲೆಕ್ಕ ಕಾಯಿಜಿ ಅಂಚಾತೆ ಒಂದು ಒಂಜೇ ರೀತಿ ಕಾಯಿ ಉಂಟು ನೆಟ್ಟು ಒಂದು ಒಂದೇ ರೀತಿ ಕಾಯಿನಿಕ್ಕೆ ಬಡದು ಒಂದು ಬೀಜದ ಈಟ್ ಒಂಜೇ ಲೆಕ್ಕ ಬರ್ಬೋದು ಈಟ್ ಒಂಜೇ ಲೆಕ್ಕ ಓಕೆ ಫ್ರೆಂಡ್ಸ್ ಕೋರಿ ರೊಟ್ಟಿ ಎಂಚ ಮಲ್ಪುನ ತುಯ್ಯರತ್ತ ಯಾನ್ ಅಲ್ಪಾರ್ದು ಕೋರಿ ರೊಟ್ಟಿ ಬದೊಂದು ಬೈದೆ ಆರು ಮಾತ್ರ ಖುಷಿ ಟೆಂಕ್ ಮಲ್ಲ ಬಾಕ್ಸೇ ಕೊರಿಯರು ಸೊ ಯಾನಿತ್ತೆ ಕೋರಿ ರೊಟ್ಟಿ ಓಪನ್ ಮಾಡ್ದೊಂದಿಲ್ಲ ಬಾಕ್ಸ್ ಇದು ಮಸ್ತ್ ಬರ್ತಾರೆ ಎಂಕ್ ಸಾರು ಕೋರಿ ರೊಟ್ಟಿ ಕುಡ್ಲದ ಮೈನ್ ಫೇವರೇಟ್ ಫುಡ್ ಕಾಂಬಿನೇಷನ್ ಪಂಡ ಉದ್ವೆ ಕೋರಿ ರೊಟ್ಟಿ ಇತ್ತ ರೆಡಿ ಆತನು ಇನಿತ ಸ್ಪೆಷಲ್ ವಿಡಿಯೋ ನಿಕ್ಲೆಗ್ ಮಸ್ತ್ ಲೈಕ್ ಆತನು ಪಂಡದ ಯಾನ್ ಎನ್ನದೆ ಸೊ ನೆಕ್ಸ್ಟ್ ದ ವಿಡಿಯೋಡು ಯಾನ್ ನಿಕ್ಲೆಗ್ ಸ್ಪೆಷಲ್ ಅದು ಬರ್ಪ್ಯಾನ್ ಅಂಚನೆ ಯಾನ್ ನಿಕ್ಲೆಡ ಒಂಜಿ ಲಾಸ್ಟ್ ಒಂಜಿ ಕೇನ್ನ ಒಂಜಿ ವರ್ಡ್ ಉಂಡತಿ ಯಾಪಲ ಲೈಕ್ ಮಲ್ಪ್ಲೆ ಶೇರ್ ಮಲ್ಪ್ಲೆ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ಅವೊಂಜಿ ಮರೆಪೋರ್ಚಿ ಅಂಚನೆ ಹೊಸತು ಬತ್ತಿನ ಬಿನ್ನೇರು ಎಂಕ್ಲ ಚಾನಲನ್ನು ಸಬ್ಸ್ಕ್ರೈಬ್ ಮಲ್ಪುನ ಒಟ್ಟುಗು ಎಂಕ್ಲ ಪಿರವುದ ದುಂಬುದ ಮಸ್ತ್ ವಿಡಿಯೋ ಉಂಡು ಅವೇನು ತೂಲೆ ಜಾಲಿ ಮಲ್ಪ್ಲೆ.